ನಿಟ್ಟೆ ಪರಿಗಣಿತ ವಿಶ್ವವಿದ್ಯಾನಿಲಯವು ಐಲೇಸ್ ತಂಡದ ಸಹಯೋಗದೊಂದಿಗೆ ಆನ್ಲೈನ್ ಮೂಲಕ ತುಳು ದಿನ ಹಾಗೂ ಗಾಂಧಿ ಜಯಂತಿಯ ಸಂದರ್ಭದಲ್ಲಿ ವಿಶ್ವವಿದ್ಯಾನಿಲಯದ ಯೋಜನೆಯಾದ ಪರಿಷ್ಕೃತ ತುಳು ಜ್ಞಾತಿ ಪದ ಸಂಚಯದ ಡಿಜಿಟಲ್ ಆವೃತ್ತಿಯ ಲೋಕಾರ್ಪಣೆ ಕಾರ್ಯಕ್ರಮ ನಡೆಯಿತು. ಪರಿಷ್ಕೃತ ತುಳು ಜ್ಞಾತಿ ಪದ ಸಂಚಯದ ಡಿಜಿಟಲ್ ಆವೃತ್ತಿಯನ್ನ ಸಹ ಕುಲಾಧಿಪತಿಯವರಾದ ಪ್ರೊಫೆಸರ್ ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿಯವರು ಲೋಕಾರ್ಪಣೆ ಮಾಡಿದ್ರು. ಬಳಿಕ ಮಾತನಾಡಿದ ಅವರು, ತುಳು ಕೇವಲ ಭಾಷೆಯಲ್ಲ, ಸಂಸ್ಕೃತಿ. ಅದರ ಬೆಳವಣಿಗೆಗೆ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ಸದಾ ಬದ್ಧವಾಗಿದೆ ಎಂದು ಹೇಳಿದ್ರು. ತುಳುವೆರಡಿ ಸಮಾಜಕ್ಕೆ ನಮ್ಮ ದೇಶಕ್ಕೆ ಒಂದು ಉದಾಹರಣೆವಾದ ದುಂಬುಪಾಡು ಜಾತಿ ಮತ ಅನ್ಪಿನ ಭೇದ ಇಚ್ಚಂದೆ ಪ್ರೀತಿದ ಸಹಬಾಳ್ವೆ ಮಲ್ಪೆರೆಗೆ ದೇವರು ಮಾತೆರೆಗ್ಲ ಆಶೀರ್ವಾದ ಮಲ್ಪಡು. ಈ ತುಳು ದಿನ ಮಾತೆರೆಗ್ಲ ಶಾಂತಿ ಸಾಮರಸ್ಯ ಹೋರಾಟ. ಈ ಜ್ಞಾನಪದ ಸಂಚಯ ಇಡೀ ವಿಶ್ವದ ಜನಕುಲೆ ಅವನ್ನು ಉಪಯೋಗ ಮಲ್ತದು ಬೋಡ ಲೆಕ್ಕ ಅವನ್ನು ತುಂಬು ಪಾಡ್ಲೆಕ್ಕ ಮಲ್ಪಾಡು. ಆನ್ಲೈನ್ ಮೂಲಕ ನಡೆದ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿ ಮಾತನಾಡಿದ ನಿಟ್ಟೆ ಪರಿಗಣಿತ ವಿಶ್ವವಿದ್ಯಾನಿಲಯದ ಕುಲಪತಿಯವರಾದ ಪ್ರೊಫೆಸರ್ ಡಾಕ್ಟರ್ ಸತೀಶ್ ಕುಮಾರ್ ಭಂಡಾರಿಯವರು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ತುಳು ಅಧ್ಯಯನ ಕಾರ್ಯಗಳನ್ನು ವಿವರಿಸುತ್ತಾ ಕೊರಗ ಭಾಷೆಯ ಯೋಜನೆ ಐಲೇಸಾದ ಸಹಯೋಗದೊಂದಿಗೆ ನಡೆಯಲಿದೆ ಎಂದು ಹೇಳಿದರು. ತುಳುಕೂಟ ದೇಶದ ಪರದೇಶದ ಭಾರಿ ಜನ ಈ ಯೂಟ್ಯೂಬ್ ಕಾರ್ಯಕ್ರಮ ಭಾಗವಹಿಸುವುದನ್ನು ಕೇಳೊಂದಿಲ್ಲ. ಅಕ್ಲೆ ಪೂರ ಎನ್ನ ಪ್ರೀತಿ ಪೂರ್ವಕ ನಿಟ್ಟೆ ವಿಶ್ವವಿದ್ಯಾಲಯದ ಪರವಾದ ಒಂಜಿ ಎನ್ನ ನಮಸ್ಕಾರ ಸೊನ್ಮೆಲು. ಇನ್ನು ಬಾರಿ ಒಂಜಿ ವಿಶಿಷ್ಟ ದಿನಟ್ಟು ನಮ್ಮ ಮೂಲ ಸೇರ್ದ ದಯಪಂಡ ತುಳು ಅಪ್ಪೆನ ಸೇವೆ ಮನ್ಪೆರೆ ತುಳು ಭಾಷಾ ದಿನ ಮಂತೊಂದುಲ್ಲ, ತುಳು ದಿನ ಆಚರಣೆ ಮಂತೊಂದುಲ್ಲ. ಐತೊಟ್ಟಿಗೆ ಗಾಂಧಿಯನ್ನೆಲ್ಲ ಲಾಲ್ ಬಹದ್ದೂರ್ ಶಾಸ್ತ್ರಿನೆಲ್ಲ ಪುಟ್ಟು ಬರ್ಬನ್ನೆಲ್ಲ ಆಚರಣೆ ಮಂತೊಂದುಲ್ಲ. ತುಳು ಈ ದಿನ ಅಂದ ಆಚರಣೆ ಮನ್ಪುನ ಎಂಕ್ಲು ಕರಿ ವರ್ಷ ಶುರು ಮಂತ ಏನ್ ಸಾಯಿಗೀತ ಅಕ್ಕಡ ಕೆಂದಿತ್ತೆ ಏಪ ದೊಕ್ಕ ಶುರು ಆತನಿಂದ ಆರ್ ಪಂಡೇರು ಇರು ವರ್ಷ ದುಂಬೆ ಶುರು ಆದಿತ್ತಂಡು ಅಂಡ ಬಾರಿ ವರ್ಷ ಆವನ್ನ ಉಂತು ಇತ್ತಂಡು ಕರಿ ವರ್ಷ ಎಂಕ್ಲು ನಮ್ಮ ಮಣಿಪಾಲ ವಿಶ್ವವಿದ್ಯಾಲಯ ಅಂಚೆನೆ ಮಂಗಳೂರು ವಿಶ್ವವಿದ್ಯಾಲಯ ಎಂಕ್ಲು ನಿಟ್ಟೆ ವಿಶ್ವವಿದ್ಯಾಲಯ ಸೇರೊಂದು ಈ ತುಳು ದಿನ ಆಚರಣೆಯನ್ನು ಶುರು ಮಂತ ಕರಿ ವರ್ಷದ ಪಕ್ಕ ಅಂಚ ಈ ವರ್ಷ ಬಾರಿ ಪೋರ್ಲುಡು ಕರಿ ವರ್ಷ ಬಾರಿ ಪೋರ್ಲುಡಾಂಡು. ಐಲೇಸ ತಂಡದ ಸಂಯೋಜಕರಾದ ಗಾಯಕ ರಮೇಶ್ ಚಂದ್ರ ಐಲೇಸದ ಕಾರ್ಯಕ್ರಮಗಳನ್ನು ಪರಿಚಯಿಸಿದ್ರು. ಮಣಿಪಾಲ ವಿಶ್ವವಿದ್ಯಾನಿಲಯದ ಅಂಗಸಂಸ್ಥೆ ಗಾಂಧಿಯನ್ ಸೆಂಟರ್ ಫಾರ್ ಫಿಲಾಸಾಫಿಕಲ್ ಆರ್ಟ್ಸ್ನ ನಿರ್ದೇಶಕರಾದ ಪ್ರೊಫೆಸರ್ ವರದೇಶ್ ಹಿರೇಗಂಗಿಯವರು ಗಾಂಧಿ ಸ್ಮರಣೆಯನ್ನ ನಡೆಸಿಕೊಟ್ಟರು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿ ಪ್ರೊಫೆಸರ್ ಡಾಕ್ಟರ್ ಪಿಎಸ್ ಎಡಪಡಿತಾಯ ಅವರು ತುಳು ಪ್ರೀತಿಯನ್ನ ವಿಶ್ವವಿದ್ಯಾನಿಲಯದಲ್ಲಿ ನಡೆಯುತ್ತಿರುವ ತುಳು ಕೆಲಸಗಳ ಕುರಿತು ಹೇಳಿದ್ರು. ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಅಧ್ಯಕ್ಷರಾದ ಭಾಸ್ಕರ್ ಶೇರಿಗಾರ್ ಮಾಳ ಅವರು ಅಮೆರಿಕದಲ್ಲಿ ತುಳುಕೂಟಗಳ ಕುರಿತು ವಿವರಿಸಿದ್ರು. ತುಳುವರೆಗೆ ಪೆರ್ಮೆದ ವಿಷಯ ವಿದ್ಯಾಂಸರಿಗೆ ಮಾತ್ರ ಲಭ್ಯ ಆಪಿನ ಅನೇಕ ವಿಷಯಗಳನ್ನು ಇತ್ತೆ ಜನಸಾಮಾನ್ಯರಲ್ಲ ತೆರೆಯೊಂದು ಐಡ್ ತನ್ಕುಲಿನ ಸಮಯ ಸಂದರ್ಭಗೂ ಗಲಸನವರು ವಿಶ್ವದ ಮೂಲೆ ಮೂಲೆಡು ಉಪ್ಪುನ ತುಳುವರೆಗೆ ತುಳು ತೆರೆಯುನಕ್ಲೆಗೆ ಈ ಅವಕಾಶವನ್ನು ಕೊರಿನ ನಿಟ್ಟೆ ವಿಶ್ವವಿದ್ಯಾಲಯ ಯಾನು ಅಭಿನಂದನೆ ಮಲ್ಪುವೆ. ಇಂಚಿತ್ತಿನ ಅಧ್ಯಯನಲು ನನ್ನಲಾತ ನಡಪಡು ಉಂದಕ್ಕೆ ವಿಶ್ವವಿದ್ಯಾನಿಲಯ ತುಳು ಜನಕ್ಕಲು ಬೆಂಬಲ ಕೊರಡು. ತುಳು ಜ್ಞಾತಿಪದ ಸಂಚಯ ಎಡ್ಡೆ ಬೂಕು ಮಲ್ಲ ಬೂಕು ಅವೆತ ಹಾರ್ಡ್ ಕಾಪಿ ಇತ್ತೆ ತಿಕ್ಕುಜಿ ಪಂದು ಕೆಂಡೆ ಇತ್ತದ ಪರಿಷ್ಕೃತ ಆವರ್ತಿದ ಬೂಕುಲ ಬರಡು ಅವು ಗ್ರಂಥಾಲಯಡು ಕಲ್ಪನೆಗಳಿಗೆ ಯೂಸ್ ಆವು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ತನ್ನ ತುಳುಪೀಠ ಬೊಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ತುಳು ಸ್ನಾತಕೋತ್ತರ ವಿಭಾಗಲೆಡು ತುಳು ಬೆಲೆ ಬೆನೊಂದುಂಡು. ಡಿಗ್ರಿ ಕ್ಲಾಸ್ಗೆ ತುಳು ಪಠ್ಯ ತುಳು MA ಮಾತ್ರ ಅತ್ತಂದೆ ಇತ್ತೆ ತುಳು ಸಂಶೋಧನೆಗಳ ಬೆರಿಸಾಯ ಕೊರಿಯರ್ ತಯಾರಿ ನಡ್ತೊಂದುಂಡು. ಇದರ ಬಳಿಕ ಐಲೇಸಾದ ವಾಯ್ಸ್ ಆಫ್ ಓಷನ್ ತಂಡದಿಂದ ಐಲೇಸಾ ನಮನ ಗಾನ ಗಾಯಕರಾದ ರಮೇಶ್ ಚಂದ್ರ, ಡಾಕ್ಟರ್ ಸುಶೀಲ್ ರಾವ್ ಹಾಗೂ ಸುಧಾಕರ್ ಶೆಟ್ಟಿಯವರ ಸುಮಧುರ ಸ್ವರಗಳಲ್ಲಿ ಸೊಗಸಾದ ತುಳು, ಕನ್ನಡ, ಹಿಂದಿ ಗೀತೆಗಳನ್ನು ಪ್ರಸ್ತುತಿಯಿತ್ತರು. ಕೃಷ್ಣನಿನ್ನ ಪುರಲೆಡುಂಜಿ
ನೆಡುಂಜಿ ಸೊರುಪಿನಾಡಡು ಬಾನುದಿಂಜ ಸುರುಳಿ ಸುರುಳಿ ತೆರೆ ಮಾಲೆಲ ಕಡು ಕೃಷ್ಣನಿಲ್ಲ ಪುರ ನೆಡುಂಜಿ ಸೊರುಪಿನಾಡಡು ಹುಣ್ಣಮೆ ಚಂದಿರೆ ಬರ್ತಿನಿದಾಯಿ ಈ ಜಾಂದಿನ ಪೊತ್ತು ಹುಣ್ಣಮೆ ಚಂದಿರೆ ಬರ್ತಿನಿದಾಯಿ ಈ ಜಾಂದಿನ ಪೊತ್ತು. ಟೆಕ್ನಿಕಲ್ ಲೀಡ್ ಪ್ರಜ್ಯೋತ್ ಹೆಗ್ಡೆ ತುಳು ಜ್ಞಾತಿ ಪದ ಸಂಚಯದ ಡಿಜಿಟಲ್ ಆವೃತ್ತಿಯನ್ನ ಪರಿಚಯಿಸಿದ್ರು. ಕುಲಸಚಿವರಾದ ಡಾಕ್ಟರ್ ಅಲ್ಕಾ ಕುಲಕರ್ಣಿ, ನಿಕಟಪೂರ್ವ ಕುಲಪತಿಗಳಾದ ಪ್ರೊಫೆಸರ್ ಡಾಕ್ಟರ್ ರಮಾನಂದ್ ಶೆಟ್ಟಿಯವರು ಉಪಸ್ಥಿತರಿದ್ದರು. ಸಂಪಾದಕರಾದ ಡಾಕ್ಟರ್ ಪದ್ಮನಾಭ ಕೆ ಕುಣ್ಣಯ್ಯ ಸ್ವಾಗತಿಸಿದ್ರು. ಡಾಕ್ಟರ್ ಸಾಯಿ ಗೀತಾ ಕಾರ್ಯಕ್ರಮವನ್ನು ನಿರ್ವಹಿಸಿದ್ರು. ಐಲೇಸದ ಸಂಯೋಜಕರಾದ ಶಾಂತರಾಮ್ ಶೆಟ್ಟಿಯವರು ವಂದನಾರ್ಪಣೆ ಮಾಡಿದ್ರು. ಬ್ಯೂರೋ ರಿಪೋರ್ಟ್ ವಿ4 ನ್ಯೂಸ್, ದೇಳಕಟ್ಟೆ.